ಆರಾಧನೆ ಶುರುವಾವನಾಗ ಆ ಸಂದರ್ಭಡು ಖಂಡಿತವಾದಲು ವೈದಿಕ ವಿಧಿ ವಾ ಆರಾಧನೆ ಕಟ್ಟಡಲ ಇಚ್ಚಿ ನಾಗಾರಾಧನೆ ಇತ್ತಜಿ ನಮ್ಮನ ದೈವನ ಆಧಾರ ಎತ್ತಜಿ ತಪ್ಪಂಡ ಸರಿಯಾಂಡ ದೈವ ಪಂಚಿನ ನಡತು ಬತ್ತಿಜಂಡ ಪುನರಪಿ ದೈವಡನೆ ಕೇಳಿದ ಅವಕಾಶ ಇರ್ತದೆ ಇವನಾಗ ದೈವ ಪ್ರತಿಷ್ಠೆ ಜನ ದೈವ ನಮ್ಮಂದೇ ವಾಡಿಕೆ ಅಂದ್ ದೈವಗ ಮಂತ್ರ ಅಜ್ಜಿ ಶ್ಲೋಕ ಅಜ್ಜಿ ಸಂಸ್ಕೃತ ಪದ ಅಜ್ಜಿ ಒಂದು ಎಂಚ ಬರ್ತಂಡು ದಾಯಿಗೆ ಬರ್ತಂಡು ಕುಟುಂಬ ಒಡಿಗೆ ಲೆಪ್ಪುಂಡು ದೈವ ಒಡೆ ಬರ್ಪುಂಡು ತುಳುನಾಡದ ಪದ್ಧತಿ ಅಂತ ಪೂರ್ವಿಕರ ಕಾಲೋಡ್ ದೀತಿನ ಪ್ರಕೃತಿದ ಕಲ್ಲೆ ಇಟ್ಟ ಪದ್ಮಕಲ್ಲು ಆ ಕಲ್ಲು ಈ ಕಲ್ಲಂದು ದೈವಗುಲ ಪದ್ಮಕಲ್ಲ ಅಂಡು ಓವು ನಮ್ಮ ಮುಂದೆಕ್ಕಲ್ಲ ಆಯ್ಕೆ ಅವು ದೀಕಾನ ಬನ್ನ ಏಕಾಗಲು ಬಾರಿ ಸಂತೋಷ ಉಡುಪೇರಿ ಎನ್ನ ನೇತೃತ್ವ ಇಡಬಹುದು ಅವರು ನೀರು ದೌಲಾಡುತ್ತಿನ ಕಲ್ಲನ್ ಗೆತ್ತು ಬತ್ತೊಂಬತ್ತದು ಇತ ಎಂಕಲ್ ಕುಲ್ಯ ಚೌಂಡಿ ಗುಲ್ಗೆ ರಾವು. ನಮಸ್ತೆ ವೀಕ್ಷಕರೇ, ಇನಿ ನಮ್ಮ ಪುತ್ತೂರು ಬೈದ ಉಡುಪಿದ ಪುತ್ತೂರು ಅವಳು ನಮ್ಮೊಟ್ಟಿಗೂ ಸುಧನ್ಯ ಉಲ್ಯರ ಪಾಂಗಳ ಗುಡ್ಡೆಗಾಡಿದ ಇನಿ ಈ ಪುತ್ತೂರ್ದ ಮುಲ್ತ ಇಲ್ಲಾಡು ದೈವದ ಒಂಜಿ ನಮ್ಮನ ಒಂಜಿ ಕಾರ್ಯಕ್ರಮ ಇರ್ತದ ಐಕೋಸ್ಕರ ಸುಧನ್ಯ ಬತ್ತದ ಆ ಒಂಜಿ ನಮ್ಮ ದುಂಬುದ ಕಟ್ ಐಕ್ ಏನ ಪನ್ಪಿನ್ ನಮ್ಮ ದೈವ ನಮ್ಮನ ಕಟ್ ಇತ್ತ ಬೇತೆ ಬೇತೆ ಕ್ರಮ ಪೂರ ವೈದಿಕ ವಿಧಾನ ಮಲ್ತೊಂದುಲ್ಲೇರ್ ಬಟ್ ಮೂಲು ಏನ ಮಲ್ತಂದ ಪಂಡ ದುಂಬುದ ಒಂಜಿ ನಮ್ಮ ಅಳಿಯ ಕಟ್ಟಡ ಹೆಂಚಿನ ಒಂದು ಐಕೇನ ಬೈದ ಪೂಜಾರಿ ಕಲಶ ಪೂಜಾರಿ ಕಲಶ ಸೊ ಆ ಒಂಜಿ ಕ್ರಮೊಟ್ಟು ಮಲ್ತೊಂದುಲ್ಲೇರ್ ಮಸ್ತ್ ಸಿಂಪಲ್ ಆದ್ ದಾಲ ಒಂಜಿ ಆಡಮರ ಪಂಡ ಮಲ್ತೇರ್ ಅವು ಎಂಚ ಮಲ್ತೇರ್ ಏನವು ಏನಕ್ಕೆ ನಮ್ಮ ಅಂಚ ಮಲ್ಪೋಡು ಮಲ್ಪರೆ ಬಲ್ಯ ಅವು ಏನ ಬಂದ ಅರ್ಡನೆ ತೆರೆಯೋಂಗ ನಮ್ಮ ನಮಸ್ತೆ ನಮಸ್ತೆ ಇನ್ನಿತ್ತ ಒಂದು ಪೂರ ಮಲ್ತ ಯಾನೆ ಕಾಂಡೆಡ್ ದಿಂಚಿ ತುಯ್ಯ ನಮ್ಮ ಒಂದು ಪೂರ ಸೊ ಅವು ಏನಕ್ಕೆ ಅವು ಎಂಚಿನ ಒಂಜಿ ಕಿಂಜ ಮಟ್ಟದ ಪನ್ಪಿನಂಡ ಅವು ಏನಕ್ಕೆ ನಮ್ಮ ಅಂಚ ಮಲ್ಪೋಡು ಅವು ನಾರ್ಮಲಿ ಇತ್ತೆ ಈ ಕ್ರಮ ದಾಯ ಮಲ್ಪೋಡು ಬಕ ನಾರ್ಮಲಿ ಮಲ್ತೊಂದುಲ್ಲೇರ್ ನಾವೇನು ತಪ್ಪು ಬಂದ್ ಪನ್ಪುಜಿ ಅವು ಅಗಲ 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 ನಂಬಿಕೆ ಸರಿನೆ ಅವು ಕೆಲವರು ಪನ್ಪಿರ ಅವು ವೈದಿಕ ವಿಧಾನ ಅವೇನ್ ನಮ್ಮ ದೈವಾರಾಧನೆಗೆ ದಾಯಕನ ಒಂದಿಲ್ಲ ಬಟ್ ಮೂಲಿತ್ತೆ ಒಂದು ಮಲ್ತಿನ ಕ್ರಮ ದಾದ ಇತ್ತೆ ಈ ಜಗತ್ತು ನಿರ್ಮಾಣ ಆಡೆ ಎಷ್ಟೋ 1000 ವರ್ಷ ದುಮ್ಮದ ಕತೆ ನಾಲು ಯುಗ ಆತನ ಬಂದ್ಪೇರು ಮಾತ್ರ ಒಪ್ಪೋಲಿ ಅಂಡ ತುಳುನಾಡು ನಮ್ಮ ನಾಡು ನಿರ್ಮಾಣವನಾಗ ಸುರಿದು ಈ ತುಳುನಾಡು ಬೆರ್ಮೆರಿಂದ ನಿರ್ಮಾಣ ಆಪೇರಂದು ಪ್ರತೀತಿ ಪನ್ಪುಂಡು ಅರ್ನೊಟ್ಟು ಕದಿಕೆ ಉಂಡಾಪುಂಡು ನಾಗದೇವರು ಉಂಡಾಪೇರು ಪಂಜಿರ್ಲಿ ಉಂಡಾಪೇರು ಸುರೂತ ದೈವನಿ ಭೂಮಿದ ಪಂಜಿರ್ಲಿಂದ ಶಾಸ್ತ್ರ ಪನ್ಪುಂಡು ಎಂಕಲ್ ಹಿರಿಯಾಕಲು ಪನ್ಪುಂಡು ಕೆಂದನು ನಮ್ಮ ತಾಯರ ಮಲ್ದೆ ನತ್ತು ಅಡುಕ ಬೇತೆ ಬೇತೆ ದೈವರು ಮಾತಾ ಬರ್ಪೇರು ಆರಾಧನೆ ಮತ್ತೆ ಶುರುವಾಪುಂಡು ಆರಾಧನೆ ಶುರುವಾವನಾಗ ಆ ಸಂದರ್ಭಡು ಖಂಡಿತವಾದಲು ವೈದಿಕ ವಿಧಿ ವಾ ಆರಾಧನೆ ಕಟ್ಟಡಲ ಇಚ್ಚಿ ನಾಗಾರಾಧನೆ ಇತ್ತಜಿ ನಮ್ಮನ ದೈವನ ಆಧಾರ ಎತ್ತಜಿ ಕ್ರಮೇಣ ಏನು ಬಂದಾಗ ಒಂಜಿ ಕಲ್ಲು ಪ್ರಕೃತಿ ತಿಕ್ಕುನ ಒಂಜಿ ಕಲ್ಲು ಅದಾಗ ಮಣೆ ಮಂಚವು ಮೂರ್ತಿ ಮುಖ ಊಲಾಜ್ಜ ಆ ಕಲ್ಲು ಆ ದೈವದ ಒಂಜಿ ಪುದಾರ್ ಪಂಡದ ಕಲ್ಲು ದೀದು ಐಕ ಕೇಪುಲಾಪು ನೀರು ದೀನಂದ ಅವೇ ಒಂಜಿ ವಿಧಿ ವಿಧಾನ ಇಲ್ಲದಾಗಲಿ ಆ ಕುಟುಂಬಕ್ಕೆ ಸಂಬಂಧಪಟ್ಟಿನಗಲು ಜಾಗಕ್ಕೆ ಸಂಬಂಧಪಟ್ಟಿನಗಲು ಐಟು ನಮ್ಮ ಹಿಂದೂ ಸಮಾಜೋಡು ಎತ್ತೋ ವರ್ಗಂಡು ಖಾಲಿ ಪೂಜಾರಿ ವರ್ಗ ಅಂದತ್ತು ಬೇತೆ ಬೇತೆ ವರ್ಗ ಅಗಲಿಗೆ ನಂಬಿಕೆ ಅಗಲ ಜಾಗಡ್ ಅಗಲಿ ಕುಟುಂಬ ಬುಡಾಯಿನ ಅಗಲ್ದಿದೆ ನಂಬೋದಿ ಅವು ಕುಡೋರಿ ಬರಡು ಅಲಜಿ ಅಂಚಿನ ಒಂಜಿ ಸಂಪ್ರದಾಯ ನಡತದು ಬಾರಿ ಶೋಕಡು ದೈವಾರಾಧನೆ ಅಂತ ಮತ್ತೆ ಇರ್ತೇನೆ ಕಾಲಘಟ್ಟ ಬದಲಾವಣೆಯಿಂದ ಪೋನಾಗ ಕೆಲವೈಕ್ ಬೇತೆ ಬೇತೆ ವಿಧಿ ವಿಧಾನ ಬರೆದು ಶುರುವಾನ ಬನ್ನಾಗ ಒಂಜಿ ಕಾಲುಡು ಸುತ್ತು ಮದುಲ್ದ ಇಲ್ಲು ಆ ಸುತ್ತು ಮದುಲ್ದ ಇಲ್ಲಡು ಒಂಜಿ ಬಾಗಡು ಒಂಜಿ ಪಲಯ ಒಂಜಿ ಉಂದದಿದ್ದು ದೈವನು ಆರಾಧನೆ ಮಾಡ್ತಂದು ಆ ಪ್ರಕೃತಿ ಆ ಒಂದು ಇಲ್ಲದ ಉಲಾಯಿಡೆ ಕುಟುಂಬಲ ದೈವಲ ಎಂಕಲ ಕುಟುಂಬದ ಸದಸ್ಯರನ್ಪಿನ ಭಾವರ್ತೋಡು ಮಾತ ಇತ್ತು ಅದಕ್ಕ ಆ ವಾವಂಜಿ ಉಂದೇಟ್ಲ ಭೇದ ಭಾವನ್ಪಿನದಾಲ ಅದಕ್ಕ ಕಾಲಕ್ರಮಣ ಮಕ್ಕ ಮುಲಿತ ಇಲ್ಲಬೋಡು ಓಡುದಿಲ್ಲ ಬೋದಿತ್ತು ಅರಸಿಲ್ಲ ಅಂಡ್ ಬೇತೇನ್ ಆಡುವಕ್ಕ ಆಚಾರ ವಿಚಾರ ಮಾತ್ರ ದೈವನಿಗೆ ಭಾರಿ ಒಂಜಿ ವಿಚಾರ ದೇವನ್ನಾಗ ಅಮಯ ಕಾರ್ಯ ಬೊಕ್ಕ ಒಂಜಿ ಇಲ್ಲಗ ಇನ್ನು ಮಾತ ಒಂಜಿ ಆಚರಣೆ ಒಂಜಿ ಅವು ಪೋಡಿಗೆಗ ಆತ ಶುದ್ಧಾಚಾರಗ ಏನಕ್ಕೆ ಮಲ್ತಿರನ್ಪಿನ ನಂಗೆ ಇನಿಮುಟ್ಲಾಯ್ತಾ ತಿಳುವಳಿಕೆ ನಂಗೆ ಬೈಸಿ ಅಂತ ನಂಬಿಕೆ ನಂಗೆ ಉಂಡು ದೇವನಾಗ ಅವು ಖಂಡಿತವಾದ ಅಶುದ್ಧ ಪುಣ ತಿರಸ್ಕಾರ ಈ ಭಾವನೆ ಈ ಅರ್ಥ ಮಲ್ಪರಿತಿ ಆಂಡಲ್ಲ ಐಕ್ ಬೋಡಾದು ಈತ ಸಾನ ಮುಂಡಿಗೆ ಕಟ್ಟರೆ ಶುರುವಾಣ್ ಜಾಲಡು ತೋಟೋಡು ಬೇತೆ ಬೇತೆ ಒಂದೆರಡು ಮಾತ ಈ ಕಟೊಂದು ಪನಗ ನೆಟ್ಟು ಆರಾಧನೆ ಪ್ರತ್ಯೇಕ ಆವಿರಬತ್ತಾನೆ ಒಂದು ಆವನಾಗ ಈ ನಮ್ಮ ಒಂದೇರಾನ ನಮ್ಮಂತೆ ಪಣವ ಮತ ಆಂಡಿ ದುಂಬು ಬೆನ್ಪುನು ಉನ್ಪುನು ತಿನ್ಪುನು ಜಗತ್ತು ದಾಲಜ್ಜಿ ನಂಗೆ ದೂರದರ್ಶನ ಅಜ್ಜಿ ಇತ ಮಾಧ್ಯಮ ಅಜ್ಜಿ ಅಡ್ಬಕ್ಕ ಮೊಬೈಲ್ ಇಜ್ಜಿ ದಾಲಜ್ಜಿ ಆ ಕಾಲಘಟ್ಟೋಡು ಬಂದಾಗ ಆತು ವ್ಯಾಪ್ತಿಗೆ ಆ ಕುಟುಂಬಕ್ಕೆ ಸೀಮಿತವಾದ ವಿಚಾರನೆ ವಿನಿಮಯ ಒಂದು ತಿನ್ನತಂದ್ರೆ ಜಗತ್ತು ದಾಲದೇರಿ ಎಂದು ತಿದ್ದಿ ಅಡ್ಬಕ್ಕ ಸಾನ ಉಂಡಿಗೆ ಅವನಾಗ ಒಂದು ನಮ ಮಲ್ಪುನ ಸರಿಯತ್ತು ಒಂದಕ್ಕೆ ವೈದಿಕ ವಿಧಿ ಬರೋಡು ಪನ್ಪುನ
ಪ್ರಶ್ನೆ ಶುರುವಾಂಡು ದುಂಬು ಎಂಚಿನ ವಿಚಾರತನ ಒಂಜಿ ದೈವ ದರ್ಶನ ಮಲ್ತದ್ದು ದೈವದ ಮುಖೇಂತರ ದೈವ ಏನ್ ಅಪ್ಪಣೆ ಅಂದ್ ದೇವನ್ನಗ ಆಯ್ತ ನಂಬಿಕೆ ಏನವನ್ನಗ ತಪ್ಪಂಡ ಸರಿಯಾಂಡ ದೈವ ಪಂಚಿನ ನಡತು ಬತ್ತಿಜಂಡ ಪುನರಪಿ ದೈವಡನೆ ಕೇಳಿನ ಅವಕಾಶ ಇರ್ತಾನೆ ದೇವನ್ನಗ ಈ ಆನೆ ಇಂಕ್ಲಿಂಚ ಪಂತ ಇಂಕ್ಲಿಂಚ ಮಲ್ದ ಇಟ ಇಂಚ ಆಂಡ ತನ್ನ ಪ್ರಶ್ನೆ ಮಾಡ್ತಾನೆ ಇಟದ ಕಾಲಘಟ್ಟದ ಏನವನ್ನಗ ಪ್ರಶ್ನೆ ಭೂತಕಾಲ ವರ್ತಮಾನ ಕಾಲ ಭವಿಷ್ಯತ್ ಕಾಲ ಅನ್ಪಿನಗಳು ಎಷ್ಟೋ ಜನ ತಯಾರಾಯರು ತಯಾರ ಆತಿನದಲ್ಲ ತಪ್ಪತ್ತ ಅವು ನಂಬಿಕೆ ಆಗಲ್ಲ ಐಟು ಬತ್ತಿ ಇವಾಗ ಅವೇನು ಪ್ರತಿಷ್ಠಾಕ ಮಲ್ಪುನಾಲ ದೈವ ನಮ್ಮನ ದೂರಾಂಡ್ ಪ್ರತಿಷ್ಠೆ ಅನ್ಪಿನ ಬರ್ತೇನೆ ಆಂಡ ಇತ್ತೆಲ್ಲ ಏನವನ್ನಗ ದೈವಗ ಪ್ರತಿಷ್ಠೆ ಜೀವನ್ಪಿನ ಖಂಡಿತವಾದಿಲ್ಲ ಏನ್ ಬಲವಾದ ಪಂಟ್ರೆ ತಯಾರಾದಿಲ್ಲ ಇವನಗ ದೈವಗ ಪ್ರತಿಷ್ಠೆ ಜನ ದೈವ ನಮ್ಮಂದೇ ವಾಡಿಕೆ ನಂಬಿ ಅಂದ್ ಒಂಜಿ ಮನೆ ದಿಪ್ಪು ನಮ್ಮನ್ ಐಕ ಕಲ ಒಂದೆತ್ತ ದಾಲತ್ತಿ ಆಂಡ್ಲ ಅವು ಕ್ರಮೇಣ ಆಂಡ್ ವೈದ್ಯಕೀಯ ಬರ್ತೇನೆ ಆಂಡ ಯಾನ ಏನು ಮನ್ನಗ ದೈವಗ ಮಂತ್ರ ಅಜ್ಜಿ ಶ್ಲೋಕ ಅಜ್ಜಿ ಸಂಸ್ಕೃತ ಪದ ಅಜ್ಜಿ ಒಂದು ಎಂಚೆ ಬರ್ತೇನೆ ದಾಯಿಗೆ ಬರ್ತೇನೆ ದೈವನ ಪ್ರತಿಷ್ಠೆ ಓ ಮಂತ್ರ ಪನ್ಪಿನಿ ಇದು ಪಂಜುರ್ಲಿ ಬಂದಾಗ ದುಮಮತಿ ಅವ್ನು ಮಾತು ಬಂದಾಗ ನಂಗೆ ಮತ್ತೆ ಅವನು ಎಂಚಂದ ಐಕನು ವಾವ್ ಒಂದೇನು ಶಬ್ದಾರ್ಥನ ಕೊಡ್ಪನು ನಿಜ ವೇದೋಡ ಅವರು ವೈಟ್ಲ ಇದಾಗ ದುಮಮತಿ ಜುಮಾದಿ ಅವೇನು ಏನಾಡು ಬಂದಾಗ ಒಂಜಿ ಸುಲಭ ಏನ ಬಂದಾಗ ಜನಕ್ಕಳಿಗೆ ಮಾತ ತಯಾರು ಮಾಡಿ ಕೊಡ್ತೇರು ನಮ್ಮನ್ನು ದುಡ್ಡು ಕೊಂಡು ಸಾಯಿ ಅವ ಆಯ್ತಾತೆ ಒಂದು ವ್ಯವಸ್ಥೆಗೆ ಅದು ದೃಷ್ಟಿಕೋನದ ಮಲ್ಪೇರ್ಲಿಯೋ ಬೊಕ್ಕೆ ಏನ ಬಂದಾಗ ಬೇತೆ ಒಂಜಿ ಮೇಲ್ವರ್ಗ ಇದು ಬ್ರಾಹ್ಮಣ ಬಂದಾಗ ಅದ್ರ ಖಂಡಿತವಾದಲ್ಲಿ ದೇವರೇ ನಿರ್ಮಯಿಪನಾಗಲು ಅದು ಮಾತ ಶ್ರೇಷ್ಠ ಅನ್ಪಿನ ಭಾವ ಅರ್ಥ ಉಡುಪೇರ್ಲಿ ಅಂಚಿನ ಒಂಜಿ ಒಂದೇ ಪಾಲಿಸೊಂದುಲ್ಲೇರು ಆಚಾರ ವಿಚಾರ ಅಂಚನ ಮಾತ ಆ ಭಾವನ ಅರ್ಥ ಉಡುಪೇರ್ಲಿ ಅಂಡ ಯಾನ್ ಈ ಕುಟುಂಬಗೂ ಒಂಜಿ ಸಂದರ್ಭ ಬಂದಾಗ ಈ ಕುಟುಂಬ ಒಂಚೂರು ದೈವದ ಬಗ್ಗೆ ಒಂದಿಟ್ಟು ಮಾತ ಒಂಜಿ ಬೇಸರ ಗುಡ್ಲ ಅಯ್ಯೋ ಎಂಕಲಿ ದೈವತ್ತು ದೇವಿರತ್ತು ಎಂಕಲ್ ನಾಡಿ ಬಂತು ಪೂ ಉಂಡಲ್ಲ ಎಂಕಲಿ ಮನಸ್ಸು ಏನಾಯ್ಪುಂಡು ನೆಕ್ಕದಾದ ಸಾಧ್ಯ ಬನ್ನ ಮಾರ್ಗದರ್ಶನ ಕುಟುಂಬ ಒಡಿಗೆ ಲೆಪ್ಪುಂಡು ದೈವ ಅಡಿ ಬರ್ಪುಂಡು ತುಳುನಾಡದ ಪದ್ಧತಿ ಅಂತ ಕುಟುಂಬತ್ತಂಡ ದೈವ ಎಣ್ಣೆತ್ತಂಡ ತುಳಾರು ಇಂಚಿನ ಒಂಜಿ ವಾಡಿಕೆ ಅನಾದಿ ಕಾಲದ ಐಕಿನಿಗೆ ಅನ್ಮನ್ನ ದೇವನ್ನಗ ಗ್ರಾಮಗೂ ಗ್ರಾಮ ದೇವಸ್ಥಾನ ದೈವಗೂ ದೈವಸ್ಥಾನ ದೇವರಿಗೆ ದೇವಸ್ಥಾನ ದೈವಸ್ಥಾನ ಇಲ್ಲ ಆಂಡ ನಮ್ಮ ಹಿಂದೂ ಧರ್ಮದ ಜಾಲಮುಂಡಿಗೇಡು ತುಳಸಿಗಟ್ಟೆ 33 ಕೋಟಿ ದೈವತೆಗಳು ಏತು ಬಡವನಿಲ್ಲಡ್ಲ ಹಿಂದೂ ಧರ್ಮದನಿಲ್ಲಡ್ಲ ಜಾತಿ ಜನಾಂಗ ಒಂದೇ ಅವು ಅಲ್ಪ ಉಪ್ಪೇರು ಅಲ್ಪ ಪ್ರಾರ್ಥನೆ ಮಾಡ್ತಾನೆ ಅಲ್ಪ ದೇವರ ದೈವಂದಿತ್ತಾನೆ ಆ ದೈವಲ ಮನುಷ್ಯನ ರೂಪದ ಬರ್ಬನ ಒಂದು ಕಾನು ಒಂದಿಟ್ಟುಂಡು ರೀತಿಡುಂಡು ಅಂಚೆ ಅದ್ರ ದೆತ್ತಿನ ಬರ್ತದೆ ಬಟ್ ನಾನು ಖಂಡಿತವಾದಲ್ಲಿ ಬರ್ಪೆ ನಿಗಿಲು ಆಜಿ ಮಂಡೆ ಪದರಾಡು ಕನ್ನಾಂಡಲ ಮಲ್ಲೆಜ್ಜಿ ಯಾನ್ ಮತ್ತೆ ನಿಗಿಲು ತುಂಡು ಬಲ ಇಡ್ಲೆ ನಾನು ಕುಳ್ಳ ಎರಡು ಖಂಡಿತವಾದಲ್ಲ ಬರ್ಪೆ ವಾಕ್ಯ ಕೊಡ್ತು ಆ ಪ್ರಕಾರ ಮಗುಲು ದುಂಬುಂತಿಯರು ಸಾನಮುಂಡಿಗೆ ಕಟಿಯರು ಕೋಡೆದ ದಿನಟ್ಟು ಈ ಒಂಜಿ ದೇವನಗ ಒಲತಾನ ವೈದಿಕ ವಿಧಾನ ಅವೇನ್ ಮಲ್ಪ ವಾಸ್ತು ಅಮಾವಾಸ್ತು ಬಲಿ ಮತ್ತೆ ಕೋಡೆ ಮಲ್ತು ಮತ್ತೆ ಎಡ್ಡ ಬಾರಿ ಒಂಜಿ ಕ್ರಮಟ್ಟು ಬ್ರಹ್ಮತ್ವ ಕೋಡೆ ಮಲ್ತದು ಕಾನೂನು ಎಂಕಲಿಗೆ ಒಪ್ಪಿದ ಗೊರಿಯರು ಇನಿತ ದಿನಟ್ಟು ಸೂರ್ಯ ಉದಯ ಆವಡ್ದು ದುಂಬು ಮಗುರು ಪೂರ ಸಮುದ್ರ ಸ್ನಾನ ಮಲ್ತ ದೇವನಾಗ ಒವೆ ತೋಡು ಸರೋವರ ಸುದೇ ಒಯ್ತ ನೀರು ಬೋಪುನಲ್ಲ ಗಂಗೆಗೆ ಬೋಪುನು ಗಂಗೆ ನೀರ್ದು ಪವಿತ್ರವಾದ ನಮ್ಮ ಸ್ನಾನ ಮಲ್ತ ಬರ್ತಂಡ ಅವು ಬಾರಿ ಮಲ್ಲ ಉತ್ತಮ ಅನ್ಪಿನ ದೃಷ್ಟಿಕೋನ ಹೊಂದಿ ಒಂದು ಸೂರ್ಯೋದಯ ಅರ್ಧ ಬರ್ತದೆ ಎರಡು ಪಕ್ಕ ಈನಿತ ಮೂಲತ ಮಾನ್ಯ ಎಂಕಲ್ನ ಬಾರಿ ಆತ್ಮೀಯರು ಈ ಒಂದು ದೇವತಾ ಕಾರ್ಯ ದೈವದ ಆರಾಧನೆ ಎಂಕ ಮಾತು ಒಟ್ಟು ಗೊತ್ತಿನ ಬಾಡದು ಏನಾರಡೆ ಬಂಡೆ ಎಂಕಲ್ನ ಒಂದೊಂದು ಕಾರ್ಯವಾಗ ಗರಿಗೆ ದುಂಬುತಿಗೆ ಮಲ್ತಿಗೊರಡು ಒಂಜಿ ಯೋಗೀಶ್ ಪೂಜಾರ್ಲು ಮಸ್ತ್ ಕೋಡಿಗೆ ಬಂದು ಮಸ್ತ್ ಜನಕೊಡ ಆಶೀರ್ವಾದ ದೈವ ಆರಾಧನೆ ಮಲ್ಪರ ಗಟ್ಟಡ ಬಾರಿ ಮುಂಚುಡ್ಲೆ ಅಂಚನೆ ದಿನೇಶ್ ಪೂಜಾರ್ಲು ಒಟ್ಟಾದು ಅವೇನು ಎಂಕಲ್ ನಮ್ಮ ಮಲ್ಪುಗ ಅಗಲಿಗೆ ನಮ್ಮ ಬಗ್ಗೆ ವಿಶ್ವಾಸ ಉಂಟು ಆ ಕುಟುಂಬಗ ಆ ದೈವ ನಮ್ಮನ ಗಲಿಗೆ ನಮ್ಮ ವೈದಿಕ ವಿಧಿ ಬಡಿಸಿ ಪೂಜಾರಿ ಕಲಶ ತಕ್ಕಟ್ಟು ಹಿರಿಯರು ಮಲ್ತೊಂಬ ನಮ್ಮ ತಯಾರು ಮಲ್ದಿನ ಕಟ್ಟಾತ್ ದುಂಬುದಾಗ ಮಲ್ದಿನ ಕಟ್ಟ ನಮ್ಮ ಮಲ್ಪಗನ್ಪಿನ ಉದ್ದೇಶ ಹೊಂದಿ ಒಂದು ನಮ್ಮ ಜಪ್ಪುಗನ ಮನ್ಪಿನಿಗೆ ಅದ್ರ ಬಾರಿ ಒಂದಿಟ್ಟು ಒಪ್ಪಿಗಿಡು ಅವೆ ಕೋಡೇಡ್ ದಿನ ಮುಟ್ಟ ನಿಗೆ ಮಾತ ತುಯ್ಯಾರು ನಿಜವಾದ ಈ ವೈದಿಕ ವಿದ್ಯುತ್ ದಾದ ಮನ್ಪೇರು ಬನ್ನ ಗಣಹೋಮ ಮನ್ಪೇರು ಸುದರ್ಶನ ಬೇತೆ ಪುದಾರ ನಮ್ಮ ದೈವಾರಾಧನದ ಕಟ್ಟಡ ಬನ್ಪನ ಪುದಾರ್ ಬನ್ನಾಗ ಶುದ್ಧದೋಮ ಇಷ್ಟ 3 ವರ್ಮ ಏತು ದೈವಲೊಳ್ಳೆ ಆತ ದೈವಲೊಗ ಕಲಶ ಅದೀದು ಕಲಶಗೂ ಒಂದು ಆತ ಕಲಶ 3 ಇದ್ದು ಆಡ್ಬೇಕ ಶುದ್ಧ ಮಲ್ತ ಶುದ್ಧದ ಹೋಮ ಮಲ್ತಿಗೊಡ್ಲೆಗೆ ಆ ಕಲಶ ಇಟ್ಟು ನಿರ್ಮಲ ಆಪನ್ ಬನ್ಪನ ಒಂಜಿ ಪ್ರತೀತಿಯಂಗಲ್ಲ ಅವಿನ ಮಾತ ಮಲ್ತ ಅವೇ ಕುಟುಂಬದಗಲ್ಲ ಆ ಕಲಶದ ಮಾತ ಕೊರ್ದು ಅಭಿಷೇಕ ಮಾತ ಮಲ್ತದ್ದು ದೇವರಿಗೆ ಸುರೂತ ಈ ಜಾಗ ಬರ್ತದೆ 3 ನೆಲೆ ನಿಂಚಿತ್ತಿನ ದೈವರಿಗೆ ಪ್ರಧಾನವಾದ ಪಂಚಗಡ್ಡೆದ ಆ ಒಂಜಿ ಸೇವೆನ್ ಕೊರ್ದು ಇದು ಎಂಕಲ್ ಕೈ ಮುಗ್ಯನಗ ಎಂಕಲ್ ಒಂಜಿ ಸಂಶಯ
ದೈವ ಬೈದನ ಅಜ್ಜ ಅಂದೆ ದರ್ಶನ ಅಂಡ ಅಡ್ಕದ ಬಾಲ ತೋಟದ ದರ್ಶನದ ಎಂಕ್ಲಿಗೆ ನಂಬಿಕೆ ಇಜ್ಜಿಂದತ್ತೆ ಅಗತ್ಯ ಇಜ್ಜಿ ಬಂದ್ಬಿನ ಒಂಜಿ ದೃಷ್ಟಿಕೋನ ಒಂದು ಕುಟುಂಬದ ಒಂಜಿ ಒಪ್ಪಿಗೆ ನಂಗೆ ಎನ್ನ ಮಾರ್ಗದರ್ಶನ ಬಿಡ್ಚಿ ದೈವ ಖಂಡಿತ ಬದಲ ಕುಟುಂಬ ಊರು ಲೆಪ್ಪುಂಡು ಅಡೆ ಬರ್ಪುಂಡು ದೈವ ರೂಪಜ್ಜಿ ರೇಖಜ್ಜಿ ಬಡವಜ್ಜಿ ಬಾಜೋಜಿ ನಮ್ಮ ಭಕ್ತಿಲ ನಮ್ಮ ಪರಂಪರೆ ಅಲ್ಲ ಐಕು ಹೊಂದು ಬರ್ಪುಂಡು ಯಾನ್ ಭಾವಾರ್ಥ ದೀನಿಗೆ ಐಕಲಾಗಲ್ ದರ್ಶನ ಬಿಡ್ತಿನ್ಪಿನ ವಾದ್ಯ ಬಿಡ್ತಿ ಆಡಂಬರ ಬಿಡ್ತಿ ಖಾಲಿ ಒಂಜಿ ಜಾಗಂಟೆ ನೀನ್ ಯಾರನ್ನ ಹಸ್ತಗೈಟ್ ದೈವಲಿಯನ್ ಕುಲ್ಲಾದ ಅಭಿಷೇಕ ಮತ್ತು ಪನಿಯಾರ ಪೂರ ಬರತದು ಪ್ರಾರ್ಥನೆ ಮಾಡ್ತದೆ ದಿತ್ತಿಂಟಿನ ಪ್ರಸಾದ ದೈವದ ಮನೆ ಮಂಚವಡು ದೈವನಗ ನಮ್ಮ ಮುಖ ಮೂರ್ತಿ ಮತ್ತ ಮಂಕ್ ಖುಷಿಕ್ ನಂಕರು ಮುಜಕ್ ನಿಜವಾದ ದೈವನು ಮನೆ ಮಂಚವೇ ದೈವವು ಶ್ರೇಷ್ಠ ಆ ಮನೆ ಮಂಚವಡು ಮಲ್ದಿನ ಒಂದೇಟು ಪ್ರಸಾದ ಅರಿತು ಏರಿ ಪ್ರಸಾದ ತೂರಿಟ್ಟು ಎಡ್ಡೆ ಪ್ರಸಾದ ಬರ್ತನೆ ಅವೊಂಜಿ ಸಂತೋಷ ಅಂತ ಎಂಕಲಿ ಈ ಇದು ಮಲ್ಪೆರೆ ಕಾರಣವನ್ನಾಗ ಎಂಕಲ್ ತಯಾರು ಮಲ್ತಿನಂತೆ ಇಟ್ಟಿನ ಹತ್ತು ಬೊಕ್ಕರಿಯ ನಿಂದನೆ ಮಲ್ತಿರ್ಲತ್ತೆ ಬೊಕ್ಕರಿಯಾಗ ನಂಬಿಕೆ ಒಂದು ಎಂಕಲ್ ಎಂಕಲ್ನ ಸಂಸಾರ ಅಂಚಾದ ಎಂಕಲ್ ನಾನು ಭಾಗ ಆ ಭಾಗಕ್ಕೆ ಯಾಂಕರ್ನ ಮಾರ್ಗದರ್ಶನಗಳಿಗೆ ಅವು ಸರಿನ್ ತೋಜಿಂಡಿ ಸರಿನ್ ಪಿನ್ ತೋಜಿನಿಟ್ಟು ಮತ್ತನೆ ಅಂತೂ ಯಾಂಕಲಿಗೆ ಇನ್ನು ಸಾರ್ಥಕ ಅಂಡಿ ಅಂತ ಈ ವಿಷಯನು ಮಸ್ತ್ ಜನ ಮಲ್ತಂದು ಪೋಯರಡೆ ಎಡ್ಡೆ ಒಂಜಿ ಬಂದಾಗ ಒಂಜಿ ಆನೆ ನಮ್ಮ ಬಲಾವಧಿ ಅನ್ ಬನ್ನ ದಯ ಬನ್ಪ ಬಂದಾಗ ನಮ್ಮ ದೈವನು ನಂಕ ನಮ್ಮನ ಹಕ್ಕುಂಡು ಇನ್ನಿಯತ್ತೆ ದೈವ ಯಾಪ ಸೃಷ್ಟಿ ಆತನ ಆನಿಡ್ಬೇಕ ಖಂಡಿತ ಇತ್ತಿನ ರೆಡ್ನೈನ ಬಂದಾಗ ಖರ್ಚು ವೆಚ್ಚಗು ಬೊಕ್ಕ ಆಡಂಬರಜ್ಜಿ ದೈವ ನಮ್ಮಳಪ್ಪ ಬರ್ಪುಂಡು ಬಂದ್ಬಿಡಕ್ಕೆ ಏನಿರ್ತದೆ ಸಾಕ್ಷಿ ಅಂದೆ ಒಂದು ಮಾತ ಈ ತುಳುನಾಡಿದ ಬುಕ್ಕುಂಜಿ ಏನಿದೆ ಪನ್ಪೆ ಮೂಲತ ಏನ ಚೌಂಡಿರಾವ್ ಬೊಕ್ಕ ಅಂದೆ ಏನ್ ಇಡೀ ಕುಡಂಜಿ ಪನ್ಪಾಯ ಒಂಜಿ ಎಲ್ಲಿ ಸೂಚನೆ ಇತ್ತೆ ಈ ದೈವನ ಕಲ್ಲಲ್ಲಿ ಮಾತ ಶಿಲ್ಪಿ ಆಧಾರಡು ಐಕ್ ಮಾತ ಕೆತ್ತನೆ ಪುರ ಮಾಡ್ತದೆ ಅಭಿನ್ನ ಅನ್ಪುನ ಪನ್ಪುಜ ಅವಾಗಲ ದೃಷ್ಟಿ ಸರಿ ಅವೇನ್ ಮತ್ತೆ ಕೊಡ್ಬೇಕು ಯಾನ್ಕು ಅವೆನ್ನ ಈ ಮಗಳಿಗೆ ಒಂಜಿ ಬಾನಕ ದರ್ಶನ ಕೊರಿಯೆ ದಾದವನ್ನಾಗ ಪ್ರಕೃತಿ ಸುಜೆಟ್ ಎತೋ ವರ್ಷ ಅಭಿಷೇಕ ಆಪುಂಡು ಐಟು ಮರ್ದದ ಐತನೆತ್ತ ಮತ್ತೆ ಪೂರಾ ಬರೊಂದುಪ್ಪುಂಡು ಅವು ಅಭಿಷೇಕ ಒಂದುಪ್ಪುಂಡು ಅಭಿಷೇಕ ಅನ್ಬನ್ನಾಗ ಪರಪುನ ನೀಡುತ್ತಿನ ಆ ಪ್ರಕೃತಿದ ಕಲ್ಲು ಕೊಂತು ದೀನಂದಾಂಡ ದೇವನ ಪೂರಿಕೆರ ಕಾಲೋಡು ದೀತಿನ ಪ್ರಕೃತಿದ ಕಲ್ಲೆ ಇತ ಪದ್ಮಕಲ್ಲು ಆ ಕಲ್ಲು ಈ ಕಲ್ಲು ದೈವಗುಲ ಪದ್ಮಕಲ್ಲ ಅಂಡು ಓವು ನಮ್ಮ ಮುಂದೆಕ್ಕಲ್ಲ ಆಯ್ಕೆ ಅವು ದೀಕಾನ ಬನ್ನ ಏಕಾಗಲು ಬಾರಿ ಸಂತೋಷ ಉಡುಪೇರಿ ಎನ್ನ ನೇತೃತ್ವ ಇಡಬಹುದು ಅವರು ನೀರು ದೌಲಾಡುತ್ತಿನ ಕಲ್ಲನ್ ಗೆತ್ತು ಬತ್ತೊಂಬತ್ತದು ಇತ ಎಂಕಲ್ ಕುಲ್ಯ ಚೌಂಡಿ ಗುಲ್ಗೆ ರಾವು ಒಂದು ಮೂಜಿ ದೇವನ ಒಂದು ಒಪ್ಪಿಗೆಗೆ ಇನ್ ಕೇಸ್ ಬೇತಾರೆಲ್ಲ ಮಲ್ಪುನಾಂಡ ಅವೇ ಏನ ಸೀತಾ ನದಿತೆ ಕಂತ ದಿವೋಡ್ ಬಂದೋಂಡ ನಮ್ಮ ಮೂಲೆ ಓಲ ಇತ್ತಿನ ಕಲ್ಲು ಅವಡ್ ಬಂದ ನಂಬಿಕೆ ಇತ್ತೆ ಯಾನ್ ದುಮ್ಮದ ಕಾಲು ಇತ್ತೆ ಎನ್ನ ಅಜ್ಜಿನ ಇಲ್ಲದ ಕೆಂಪು ಕಲ್ಲು ಅಂದೆ ಕೆಂಪು ಕಲ್ಲು ಶ್ರೇಷ್ಠ ಐತೆ ನಮ್ಮ ದಿನ ಇದ ಮುಟ್ಟಲ ಖಂಡಿತ ಮಣ್ಣುಡೆ ಏನಿಲ್ಲ ತೊಡೆ ಇತ್ತೆ ಮುಲ್ಪಂಜಿ ಒಂದುತ್ತು ನನ್ನಲ್ಲ ಎತ್ತರದ ಒಂಜಿ ಕಟನ್ ನಾಂಡಲ ದಯ್ಯನ್ ಕುಳ್ಳೈನ ಪ್ರಕೃತಿದ ಮತ್ತೆ ಏನಪ್ಪ ನಾವು ಕಾರಿಗೆ ತಾಗು ನಾವು ಬಡ್ಚಿ ಬಂದ್ಪನ ಒಂಜಿ ಉದ್ದೇಶ ಪೀಠ ಬಂದು ನಂಗೊಂಚೂರು ಭಯ ಭೀತಿನ ಬೇರತೆ ಆ ಉದ್ದೇಶ ಈರ್ ಬನ್ನ ಅಕ್ಷರ ಸರಿ ಒಂಜಿ ಕಾಲುಡು ಚಾವುಂಡಿ ಬನ್ಪಿನ ಗುಳಿಗೆ ಬನ್ಪಿನ ಕೆಂಪು ಕಲ್ಲಡೆ ಇತ್ತೆ ಬಾರಿ ಶ್ರೇಷ್ಠ ಆಂಡ ಒಂದು ಇತ್ತೇನ ಮನಗಿತ ದುಮ್ಮದಾಗಲು ಒಂಜಿ ತೋಟ ಉಡ್ತಿನ ಕಲ್ಲು ಕೊಂತದ ಕಲ್ಲು ದಾಂತೆನ ಬರ್ತಾರು ಕೆತ್ತ ಕಲ್ಲು ದಿಂಡಲು ಒಂದು ಚೌಂಡಿ ದಿತ್ತೇರು ಒಂದು ಗುಳಿಗೆ ದಿತ್ತೇರು ಒಂದು ರಾವನ್ ದಿತ್ತೇರು ಒಂದು ಮಲೆಜಿ ಮಾದಿ ಬಂಟೆ ದಿತ್ತೇರು ಒಂದು ವೈಕಾರ್ಜಿ ಬಂಜರು ದಿತ್ತೇರು ಭೂಮಿನ ಮತ ಇತ್ತೇನೆ ದೈವರಿಗೆ ಅಂಚ ಒಂದು ಏನ್ ಮೈನ ಬನ್ನಗ ನಮ್ಮ ಸೀತಾನದಿ ಪತಂಬರ್ಕ ಅನ್ಪಿನ ಒಂಜಿ ಜ್ಞಾನ ಆತೆ ಬೊಕ್ಕ ಅಲ್ತವೇ ಆವಡು ಅನ್ಪಿನ ಬಾಬರ್ತನ ದಾಲ ಅವು ದೇಪಂಡ ನಮ್ಮ ಬಾರ್ಕೋಡು ಒಂಜಿ ಶಿವ ದೇವಸ್ಥಾನ ನಮ್ಮ ತುಳುನಾಡದ ಮೇನ್ ದೇವಸ್ಥಾನ ಅದೇ ಪೋದಿತ್ತು ಅವಲ್ಲ ಅವು ಶಿವಲಿಂಗ ಏನ ಅವು ಅಂಚನೆ ಉಂಡು ಅವು ನದಿ ಇಟ್ಟಿರ್ದೆ ಪಸತ್ತದ ಕಲ್ಲನ್ ದೀಪಿನಿ ಸ್ಟೋರಿ ಉಂಟು ಅದಕ್ಕೋಸ್ಕರ ನಾವು ಸೀತಾ ನದಿ ಆವಡ ಒಂದು ತುಲೆ ಪ್ರಕೃತಿದ ಒಂಜಿಲ ಒಂದು ಎಂಚ ಉಂಡು ಅಂಚನ 19 ದೀಯ ಇತ ಮೂಲತ ನಮ್ಮಿನ ಬಂದ ನಮ್ಮ ತೌಲು ಕಲಶದ ಇದು ಶುದ್ಧಿ ಮಲ್ತೀನಿ ಐಟಿಡ್ ಬೊಕ್ಕ ಪ್ರಾರ್ಥನೆ ಮಲ್ ಅವರು ಅಲ್ಪ ಎಂಕಲು ತಾರಾಯಿಡು ಆಹ್ವಾನ ಮಲ್ತದೆ ತುಳಸಿ ಕಟ್ಟೆದ ಅಲ್ಪ ತುಳಸಿ ಕಟ್ಟೆ ಅಂದೆ ಆಹ್ವಾನ ಮಲ್ತದು ಅವಿಡು ಒಂದೇ ಕಲ್ಪವೃಕ್ಷವನ್ನ ಕಾಮದೇವನ ಮನ್ನ ದೇವಲ ಕೊಟ್ಟು ಪ್ರತಿಯೊಂದು ಕಾರ್ಯಭಾಗಲ ಹಿಂದೂ ಧರ್ಮಡು ತಾರಾ ಇದ್ದಿದ್ದನ್ನೆಲ್ಲ ಹೋಗಿ ಕೆಲಸ ಲಾಭಿ ಐಟು ನಾವು ಆಹ್ವಾನ ಮಲ್ತದೆ ಅಡು ಕಲಶ ಕಟ್ಟದು 3 ಸ್ಥಾಪನೆ ಮಲ್ತದೆ ಆ ಕಲಶ ತೀರ್ಥೋಡು 3 ದೈವಲೆ ಮಾತ ಜಲಕ ಮಲ್ಪಾದು ಅಡುಕ ಪನಿಯಾರ ಪಡೆದು ಪಂಚಗಜ್ಜೆ ಮಲ್ತದೆ ಇತ್ತೆ ಎಂಕಲು ನೆಟ್ಟು ಒಂಜಿ ಪ್ರಾರ್ಥನೆ ಇತ್ತೆ ಯಾರು ಯೋಗೇಶ್ ಪೂಜಾರಿ ನನ್ನ ಪ್ರಾರ್ಥನೆ ಉಂಟತೆ ಅವು ಅಕ್ಷರ ಸರಿಯಾನ ಮನ್ಪಿನ ಭಾವನೆಗೆ ಎಂಕಲಿಗೆ ಅಡಕದ ಪೋಲ ತೋಟದ ಪಿಂಗಾರ ಅವು ಸತ್ಯ ಕುರ್ಪಂದು ಇತ್ತೆ ಕವಡೆ ಬೈದಂಡು ಕಾಯಿ ಬೈದಂಡು ಚಂಕದ ಒಂದು ಅಪ್ಪನ ಪೂರ ಅಂಡ್ ಆ ಕಾಲದ ಏನ ಬನ್ನಾಗ
ಒಂಜಿ ಪರಿಶೋಧನೆ ಮಲ್ಪುನ ಮನ್ನಗ ದೈವ ಒಂಜಿ ಮಾಣಿನ ರೂಪಡು ಬತ್ತಿಂಚಿತ್ತಿನ ಸಂದರ್ಭಡು ಸರ್ವಾಯದ ಸರ್ವನ್ಯಾಯದ ತೀರ್ಮಾನ ಮಲ್ಪುಂಚಿತ್ತಿನ ಕಾಲಘಟ್ಟಡು ಅದಗತ ಎಂಕಲಿಗೆ ಸತ್ಯ ಒಂದು ಸರಿ ಒಂದು ತಪ್ಪುಂಪಿನ ತೋಜವನ್ನು ಒಂಜಿ ಸೊತ್ತು ಬನ್ನಗ ಪಿಂಗಾರ ಪಿಂಗಾರ ಅಂದ್ ಐಕೆ ಪೂ ಪಿಂಗಾರ ಸಿರಿಸಿಂಗಾರದ ನೇಮ ಪಂಪಿನ ಮಾತ್ರ ಅಂದೆ ಒಲ್ತ ಪೂ ಅಂತದ್ದು ಅಂದೆ ಇತ್ತೆ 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 ನಿಜವಾದ ಪಾಡಂದಿನ ಪೂನಿತ್ತೆ ದೈವಲೆ ಪಾಡುಂದಿದೆ ಅಂಡ್ ಅವಿನ ಆಜ್ಞೆ ಕೊಟ್ಟು ನಡೆ ಮುಟ್ಟ ನಮ್ಮ ದಯ ಬನ್ನಗ ಇತ್ತೆ ಏನ ಒಡನಾಡಿ ಹೆಂಗ ಅರ್ನ ಬಗ್ಗೆ ಬಾರಿ ಗೌರವ ಮಾನ್ಯ ತಮ್ಮನ್ ಶೆಟ್ಟರಿಂದ ಇರಕ್ಕೆ ಗೊತ್ತು ಪೆರೆಯವ ಅಂದ್ರೆ ಬಾರಿ ಶತ ಪ್ರಯತ್ನ ಮಲ್ತೊಂದಿಲ್ಲೇರು ದುಂಬದ ಕಟ್ಟು ಒರಿಪೋಡು ಅವನು ಎಡ್ಡೆ ಮಲ್ಪೋಡು ಆ ಜನಕುಲಿಗೆ ಎಡ್ಡೆ ಮಾರ್ಗದರ್ಶನ ಕೊರೊಂದಿಲ್ಲೇರು ಅಂಡ ವಾದಿ ಪ್ರತಿವಾದಿ ವಾದ ಪ್ರತಿವಾದ ಸ್ವಾಭಾವಿಕ ಇನಿ ನಿಖಿಲ್ ಮಲ್ತಿನ ನಮ್ಮ ವೈದಿಕ ಇಜಂಡ ಬ್ರಹ್ಮ ಕುಲ ತಗದು ಅಗಲ ನಮ್ಮ ತೆಗಳೊಂದು ನಮ್ಮ ದುಂಬದ ಏನಿದ್ರ ಅవి ಮಲ್ತೊಂದು ಪೋಯಿ ಬಂದೆ ಅಕಲ್ಲ ಅಕಲ್ಲ ಹಾಳ್ ಮಲ್ಪೇರು ಬರ್ಪುನ ಖಂಡಿತ ಖಂಡಿತ ಮಲ್ಪೆ ಬಟ್ ನಮ್ಮ ದುಂಬದ ಕಟ್ಟೆ ಯಾರು ನಿಜವಾದ ಇಡೀ ಲೋಕ ಕೊಡಿಗಡುಗು ನಿಗಲು ಆ ರೀತಿ ಮಲ್ಪಡುವಂತ ಭಾವಾರ್ಥಗಳು ಹಕ್ಕಲಜ್ಜಿ ಆದೇಶಲಜ್ಜಿ ಎನ್ನ ಬಂಧುಲು ಏರುಲ್ಲೇರು ಎನ್ನ ಆತ್ಮೀಯರು ಏರುಲ್ಲೇರು ಅಗಲಿಗೆ ಇಂಚಿನ ಕಟ್ಟಿಗಿತ್ತಂಡು ಅವೆನ್ನು ಮಲ್ಪುನ ನಾಂಡಿ ಕಟ್ಟಿಡು ಮಲ್ಪುಗ ಬೊಕ್ಕ 50,000 ಖರ್ಚು ಮಲ್ತಿನಗಲಿ ಬೊಕ್ಕ 25,000 ಹೆಚ್ಚಾಪುಜಿ ಇದೇವನ್ನ ಕಾಲಘಟ್ಟ ಅಂಚ ಉಂಡು ಆರ್ಥಿಕ ಪರಿಸ್ಥಿತಿ ಆತ್ತು ಮಲ್ಲ ಕೊರತೆ ಎರಡಲಜ್ಜಿ ಅಂಡ್ ಆ ಉದ್ದೇಶ ಉಡ್ಲತ್ತು ಅಂಡ ಒಂಜಿ ಕ್ರಮ ಅಂದ್ರೆ ನಮ್ಮ ದುಮ್ಮದು ಪಿರಕದಾಗಲು ಅವನ್ ಕೊನಕ ಅವನ್ ದೃಶ್ಯ ಇದ್ದಿದ ಮಾತೆಲ್ಲ ನಂಕದಲ್ಲ ಹಕ್ಕಿದ್ದಿ ಕುಡರಿಯಾಗ ಇಂಚನೆ ಮಲ್ಪಾಲೆ ಬಂದು ನಿಜ ಮತ್ತೆ ಉಲಾಯಿ ಇಲ್ಲ ಬತ್ತ ಉಲಾಯಿ ಬಂದಾಗ ಇದು ಶೋ ಕೊಡು ಮನೆ ಮಂಚ ಒಬ್ಬರು ಮಲ್ತದು ಮೊಗ ಇರುತ್ತೆ ಪನ್ಪರವೆ ಮೊಗ ಇತ್ತ ಏನಾದನ್ ಬಂದ ಈ ಬೊಲ್ಲಿ ಬಂಗಾರ ದುಮ್ಮು ನಮ್ಮ ಏನ ಅನ್ಪಿನಿ ಕರ್ಬದ ಒಂದು ಕರ್ಸಲೆ ಅವರು ಮಸ್ತ್ ಸಿಂಪಲ್ ಇತ್ತಂದ್ರೆ ಮಸ್ತ್ ಒಂದಿತ್ತ ಬಟ್ ಇತ್ತ ಪೂರ ಬೊಲ್ಲಿ ಬಂಗಾರ ಇರ್ತದೆ ಇವನ ಕೆಲಸ ಕರೆಕ್ಟ್ ಅವ ಸದ್ಯ ತಪ್ಪ ಗೊತ್ತೈತಿ ಏಕೇನ ಕೊರ್ಪ ಹಾಗೆ ಎಂದ ಆಪಿನಾಥ ಕೊರ್ಪೆ ಬಂದ್ಬಿಡ ಇತ್ತ ಕೆಲವು ಕಡೆ ಟೆಂಚ್ ಅದನ್ ಬಂದ ಏನ ಕೊರ್ಪ ದೈವ ಕೇಂದ್ರ ಬಂದ ಸಾಲ ಸೋಲ ಮಲ್ತದ ಕಂತ ಪಾರ್ದು ಕೂಡ ಸಾಲ ಬೂಟಾರೆಗ ಕೂಡ ದೈವದನೆ ಬದುಕೇನ ಪರಿಸ್ಥಿತಿ ಬೈತೆ ದೈವ ಬಂದಾಗ ಇತ್ತ ಜನಕುಲಿಗೆ ಒಂಜಿರು ಕೊಡು ಆಡಂಬರ ಪೋಂದು ಒಂಜಿರು ಕೊಡು ಬಡವರಿಗೆ ದರ್ಶನದಡೆ ಪೋದು ಅತ್ತ ಬೇತೆ ವಿಚಾರ ಪೋದು ಕೇರ್ ನಡೆ ಬಿಟ್ಟ ಹೋಡಿಗೆ ಬಂದ ಈನ ಮಂಡ್ಯದ ಮಿತ್ತ ದೀಪರಂದೆ ಏನ್ ಎಕ್ಕಡರ ಬಂಡೆ ರೂಪಜ್ಜಿರಿ ರೇಖಜ್ಜಿ ಬಡ ಉಜ್ಜಿ ಬಾಜೋಲಜ್ಜಿ ದೈವರಿಗೆ ಖಾಲಿ ನಮ್ಮಡ ಒಂಜಿ ಗಾಳಿ ಆದ್ ಒಂಜಿ ಶಕ್ತಿ ಆದ್ ಒಂಜಿ ಕಾರಣಿಕೇನು ತೋಜ ಕೊರ್ದು ನಮ್ಮದ ಏತ್ ಭಯ ಭಕ್ತಿ ಉಂಡು ಏತ್ ನಮ್ಮ ಸಂಪ್ರದಾಯಕ್ಕೆ ನಡುಪ ಐಕೆ ನಂಗೆ ಅನುಗ್ರಹ ఒక ದಿನಸರಿ ಅವನ ಮಾತುಗಳ ಕೊಡು ಕೋಡೆ ಜನನ ಇಂಥದ್ದು ಜೀವನ ಇಲ್ಲದಿದ್ದ ಮಾಡ ಆಯ್ತ ಮಧ್ಯ ನಡಪುನೈಕ್ ದೈವದ ದೇವರ ದಯ ದೈವ ಬಲ ನಮ್ಮ ಇಲಿಕಲ ಗುರು ಹಿರಿಯರ್ನ ಆಧಾರ ಒಂದು ಒಂಜಿ ಚಪ್ಪರಗು 4 ಕಂಬತ್ತಿನ ಒಂದಕ್ಕೆ ಮಾತ್ರ ಒಂದೇ ದೈವದ ಇನಿಕಲ ಹೆಚ್ಚಂಕಲಕ್ಕನ ಒಂಜಿ ಸಾಮಾನ್ಯ ಜನಕಲು ಒಂಜಿ ಪಾರಿ ಪಡ್ನಾಗ ದೈವನು ಹೂವರಿ ಬಾರ್ದು ಲೆಪ್ಪನಾಗ ಮನೆ ಮಂಚ ಬಿಡ್ದು ಬಲ್ಲ ಎಂಕಲೇನು ಸತ್ಯದ ನೋಡಿ ಕೊಡ್ಲ ಸಾಯಿಲ ಗಂಧ ಕೊಡ್ಲ ಬಿಡು ಪಾಚಾರ ಒಂದಿನ ರೆಡ್ನೆ ಕಡೆಗೆ ಎಂಗಲಿ ಮಾತ್ರ ಪೂರ ತೀರ್ಮಾನ ಆಗ್ಬೇಕು ದೈವ ಯಾರು ಮನೆ ಮಂಚ ಬಿಟ್ಟು ಸೇರಿದ ದಿವನ್ ಬಳಿದ ಬಂಗಾರದ ಯಾರು ಮುಖಮೂರ್ತಿ ಸೇರುವಂತ ಆ ವಾಡಿಕೆ ಕೆಲವು ಶಬ್ದಾರ್ಥ ಬರುವ ವ್ಯತ್ಯಾಸ ಒಂದು ಮೂಲ ಮೈಸಂದೆ ನೆಕ್ಕದಾದವನು ಬಿರ್ಬನ್ನ ದೇವರೇ ಚೇರ್ತು ದೈವ అంటే ಒವು ದೈವತ್ತನ ಬಲವಾಗುಡು ಎತ್ತರ ಸ್ಥಾನ ಮೈಸಂದಾಯ ಕೊರ್ಪನ ವಾಡಿಕೆ ಅವು ಅಡು ఒక పంచమాది వంటి ఈ గట్టడు బరకాయ గట్టడు జిమాది ఉందని పురు అప్పు పడతొంభై జన పంచ జిమాది జిమాది బండి మరలు జిమాది బండి తెనకాయ రాజ్యంలో అంటూ బడకాయ రాజ్యంలో అందు ಆಡೆ ಆವಿಡ ಪಕ್ಕ ಒಂಟಿ ಪಂಚೋಲಿ ಒಂಟಿ ಪಂಚೋಲಿ ಆವಿಡ ಪಕ್ಕ ಒಂದು ಧರ್ಮ ದೇವತೆ ವರ್ತೆ ಆವಿಡ ಪಕ್ಕ ಒಂದು ಪಂಚೋಲಿ ಕುಟುಂಬದ ಪಂಚೋಲಿ ಅಂತೆ ಅವು ತೆನಕಾಯ ರಾಜ್ಯದ ಕಟ್ಟುಡಿ ನಮ್ಮನ್ನಾಗ ಕಲ್ಲುಟಿ ಪಂಜುಡು ಬಂದ್ರೆ ಒಂಜೇ ಮಂಚಾವ ಕತ್ತೇರಿ ಮಂಚಾವ ಬಡಕ ರಾಜ್ಯದ ಕಟ್ಟುಡು ಬಂದಾಗ ಬಲತ ಮರಿಗಿಡು ಪ್ರತ್ಯೇಕ ಮಂಜ ಮದ್ದು ವರ್ತೇನ್ ಕೊಲ್ಲೋಡು ಅಡುಕೆ ಎಡ ಬಾಗುಡು ಪಂಜ ಆಗ ತಲೆ ತಂಗಡಿನ ಭಾವ ಅಂತ ಅಂಚ ಬಟ್ ಕೆಲವು ಕಡೆ ನಾವು ಸರಿಯಾದ ತಪ್ಪ ಗೊತ್ತಿದೆ ವರ್ತದ ಆ ಮರ್ಗೆಲ್ ಉಪ್ಪುಂಡು ಪಂಜುಲಿನ ಮಿಡ್ಲುಡು ಉಪ್ಪುಂಡು ಪಂಡ ಬಲ ಮರ್ಗೆಲ್ ಪಂಚಿರ್ತುವನು ಅವು ಕ್ರಮವು ಇಂಚ ಯಾನವೇನು ಕ್ರಮ ಬನೇರೆ ಒತ್ತುದಾಟ ಪಂಡ ತಯಾರಜ್ಜಿ ಅಂಡ ಎಂಕಲ ಭಾವರ್ದ ಏನು ಮನಗ ದೈವಲೆಗ್ ಮದಿಮೆಜ್ಜಿ
ಅಗಲಿಗೆ ಕಣನ ಅದು ಮೆಗ್ದಿಲ ಪಲೈಲ ಬಂಪಿನ ಭಾವನೆ ಅಂಚೆ ಅದು ಮೆಗ್ದಿಯ ಪರ ನಮ್ಮ ಬಲಭಾಗಡು ಪದಿ ಬಲಭಾಗಡು 74 ಅಂಚೆ ಅದು ಬಲಭಾಗಡು ವರ್ತೆಂಗುಲ್ಲದು ಎಡಭಾಗಡು ಪಂಜಿರ್ಲಿಗುಲ್ಲದ ಎಂಕಲ್ ಅವ್ರು ಬಂದಾಗ ಕುಟುಂಬದ ಅಧಿಕಾರದ ಬಂದಾಗ ನಾನು ಕೊಳ್ತೆ ಅಂಡ ನೆಕ್ಕದು ಅನಗ ಬಲಭಾಗದ ಸಂಬಂಧ ಈ ಪಂಜಿರ್ಲಿಗೆ ಈ ಬಂದು ಈ ವರ್ತೆ ಅಂತ ಅವು ನೆಕ್ ಸಂಬಂಧ ಬರ್ಬೋದು ಗೊತ್ತಾಂಡೆ ಆಯ್ತ ಪ್ರತ್ಯೇಕ ಪೀಠ ಒಂದೇ ನೆಂಚೆ ಗುಳ್ಳದಿ ಬಂದಾಗ ಒಂದು ನೇರವಾದ ಒಂದಿಗೆ ನೇಮ ಪುಂಡರ ಐದು ಬೇತೆ ನೆಕ್ ಬೇತೆ ಅಂತೆ ಅದು ಒಂದು ಎಡಭಾಗಡು ಒಂದು ಬಲಭಾಗ ಅಂದೆ ಜಿಜ್ಞಾಸ ಏನು ಬಂದಾಗ ಒಂದು ಮೂಲ ಉಂಟು ಬಲಭಾಗಡು ಉಂಟ ತನ್ನಾಗ ಅಂಡ ಭಾವಾರ್ಥ ಭಾವನಾತ್ಮಕ ಒಂದು ಮಗನೇ ಮಗಲಿ ಮತ್ತೆ ನಾನು ಈ ಮುಂದೆಟ್ಟು ಎಂಕಲ ಮಾರ್ಗದರ್ಶನ ಐತೆ ಆಡಂಬರ ಬಡ್ತಿ ವಿಶೇಷವಾದ ಸೇರತ್ತೆ ಕಾಡಿದ ಪೂಲ ತೋಡಿದ ನೀರ್ಲ ಆರಾಧನೆ ಹೊತ್ತಿನ ಕಾಲ ಇದೊಂದು ಪರಿವರ್ತನೆ ಆಗ್ತದೆ ಅದಕ್ಕೆ ನಿಖರಿಗೆ ಏತು ಸಾಧ್ಯತೆ ಉಂಟು ಆ ರೀತಿಯಲ್ಲಿ ಪದರಾಡು ಸಂಕ್ರಾಂತಿ ಚೌತಿ ಬರ್ಬ ಅಡುಕ ಕೊರಾಲ್ ಬಾಡ್ನ ಅಡುಕ ವರ್ಷದ ಈ ಭಾಗಡು ಭೋಗ ಬಂದ್ಬೇರು ಎಂಕಲ್ ಮಧ್ಯ ಭಾಗಡು ತಮಿಳು ಬಂದ್ಬೇರು ಮಸ್ತ್ ತೆಂಕಾಯ್ಡು ಭೂತಗು ಬಂದ್ಬೇರು ಅವು ಒಂಜೆ ವಾಡಿಗೆ ಬಂದಿ ಎಂಕಲ್ ಇಂಚ ಮಧು ಬಂಪ ಅಂಚಿಡು ಪಾಡು ಬಂದ್ಬೇರು ಬಂದ್ಬೇರು ಅಂಚೆ ಪಾರಿ ಬಂದ್ಬೇರು ಬಂದ್ಬೇರು ಅಂಚೆ ನಮ್ಮ ಒಂದು ಮಾರ್ಗದರ್ಶನ ಆಂಡೆ ನಮ್ಮ ಕೆಲಸ ಆಂಡೆ ನಾನು ಈ ದೈವಗಳಿಗೆ ಕೊಟ್ಟು ಕಾಪಾಡುದು ನನ್ನ ಆಸೆ ಆವಡ ಒಂದೊಂಜಿ ಎಡ್ಡೆ ಕೆಲಸ ಅಂದೀನಿ ಪಂಡ ಒಂಜಿ ನಮ್ಮ ಜನಪಲೆಲ್ಲ ತೆರಿಯೋಡು ಅದಕ್ಕೋಸ್ಕರ ಬೈದೀನಿ ನಮ್ ಪಂಪ ಬಾಯಿಡಿ ಏತ್ಲ ಪಂಡ ಇಂಚ ಮಲ್ಪರ ಬಲ್ಲಿ ಮಲ್ತು ತೋಪಂಡನೆ ಜನಪಲೆಲ್ಲ ಗೊತ್ತಾಗ ಧೈರ್ಯದ ಬರ್ಪಿನ ಇಂಚ ಮಲ್ಪೋಲೆ ಇದನ್ನ ಎಲ್ಲ ಮಿನಿದ ಆದ್ಲಾದು ಪೂರ ಮಲ್ತದ ಕಪ್ಪಂಡ ಅವಲೊಂದು ಕೋಡಿಗೆ ಇಂಚದ ಓಕೆ ಜನಪಲೆಗ್ಲ ಒಂಜಿ ತೆರಿಯಡು ಇಂಚ ನನ್ನ ದುಂಬೋಗ ಮಲ್ತೊಂಪಾಡು ಅಂಚ ಇತ್ತಂಡಲ ನಿಗನಂಚಿನ ಹಿರಿಯರ್ಲಾಗಿಲ್ಲ ಮತ್ತೆ ಒಂಜಿ ಮಾರ್ಗದರ್ಶನ ಮಧ್ಯ ಜನವೇ ಒಂದು ಫಲಾಪೇಕ್ಷೆ ಭಾರಿ ಬಂಡದ್ದೆ ತೊಮ್ಮೆ ಉನ್ನತ್ತೆ ಆಮಡ್ ಬಂದದ್ದೆ ಅದನ್ನ ಇತ್ತೆ ಒಂದು ಒಂಜಿ ಖಾಲಿ ಮಾರ್ಗದರ್ಶನ ಮಾತ್ರ ಅವ ಇತ್ತೆ ಏನ್ ಮಲ್ಪನ ಹಕ್ಕದಾರೆ ಅಂಡ ಜನನೇ ಯೋಗ್ಯವಾದ ವ್ಯಕ್ತಿ ನಾರದೆ ಯೋಗೇಶ್ ಪೂಜಾರಿ ಬಂದ ಎಂಕ್ ಲೋಕ ಇಂಚಲೆಪ್ಪು ಎಂಕ್ಲೆಗ್ ಅರ್ನೊಟ್ಟುಗ ಅಶೇಷ ಅರ್ನ ಒತ್ತುಗಾದ ದಿನೇಶ್ ಪೂಜಾರಿ ಅಕ್ಲ ಒಂದಿಟ್ಟು ಪ್ರಮೋಟ್ ಮಲ್ದೇರ್ ಅನ್ಪಿನ ಬಾರಿ ಅಂಚನೆ ದುಂಪಾಡು ಬಂಪಿನ ಅವೇ ಇಂಚನೆ ಮನಸ್ಸತ್ತಿನ ಕಡೆಗೆ ಆದೇಶದ ಅಧಿಕಾರತ್ತು ಬೊಕ್ಕರಿಯಾಗ ಎಲ್ಲಿ ಮಲ್ತದ್ದು ಬೊಕ್ಕರಿಯಾಗ ಗೌರವ ಖಂಡಿತ ಈ ವಿಧಾನ ಮಲ್ತತೆ ನೆಕ್ ಮಲ್ಪಡುಂದಾಂಡ ಮಾತಾಗಿಲ್ಲ ಧೈರ್ಯ ಬರ್ತದೆ ಆಯ್ತು ಆಚಾರ ವಿಚಾರ ಎಲ್ಲ ಗೊತ್ತು ದೈವರ ಮನಸ್ಸಿನ ಪ್ರಕಾರ ಎಂಕನ ಏತು ಒಟ್ಟುಗು ತಂದಾಂಡ ಕುಟುಂಬದ ಗಂಡಲಕ್ಕೆ ಏನು ಅಂತ ಎಂಕಲಿ ತೋಜಿ ನೀರು ಬಂದಾಗ ದೈವರ ತೋಜ ನೀರು ಬಂದಾಗ ಎಲ್ಲೇ ಪ್ರಾಯಗಳು ನತ್ತ ಬಗ್ಗೆ ಆಸಕ್ತಿ ಇತ್ತು ಊರು ಬರವರು ಒಪ್ಪಲು ಒಪ್ಪಂದೆ ನತ್ತ ಬಗ್ಗೆ ಅರ್ನ ಜಮ್ಮದಾತಿಯರು ಗರಡಿ ಪೂಜಾರಿ ಆಗ್ತದೆ ಇತಾರು ಗರಡಿ ಸೋಂಸ ಗರಡಿ ಶಾಕಿರಿ ಮಕ್ಕಳಲ್ಲೇ ಕೊಂಚ ಆತು ಜಾಗ ಎಂಕಲ ಕತ್ತಿನ ವಿಶ್ವಾಸ ದೊಡ್ಡೆತ್ತಿನ ಹೋಗಿ ಏತ ಹೊಗೆ ಈ ದುಡ್ಡುದ ಕೊಂಚ ಫಲಾಪೇಕ್ಷಿತ ಅವು ಐದು ಮುಂದಿನ ಜೀವಂದೆ ಏತ್ ಎಲ್ಲಿ ಬೇಲಲ್ಲ ಏತ್ ಸೂತ್ಕೊಂಡ ಏತಕ್ಕೆ ಎಲ್ಲ ಪಣವನೆ ಆಡು ಅವನು ಅರಿಗೆ ಏತೆ ಒಡೆಮುಟ್ಟ ಶ್ರದ್ಧೆ ಅಂಡ ಅಡೆಮುಟ್ಟ ಮತ್ತೊಂದು ಬರೋದಿಲ್ಲ ಇದು ಎಂಕಲ್ನ ಆಲೋಚನೆ ಮಲ್ಪನಗ ಪಣ ಯೋಗೀಶ್ ಪೂಜಾರಿ ನನ್ನ ದುಮ್ಮದಿಗೆ ಅವಾಗ ದೈವ ಪ್ರೇರಣೆ ಅಂತ ಮಲ್ದೆ ಕೋಡಿ ಮುಟ್ಟ ಮಲ್ದಿನ ಕೆಲಸ ಆರೆ ಅರೆ ಬೋರ್ಡ್ ಆಫೀಸ್ ಜನ ದಿನೇಶ್ ಪೂಜಾರಿ 6 4 ಕೋಡಿ 90 ಇಂಚಿನ ಮಾತ್ರ ಪರಿಚಯ ಅಂತ ಗೊತ್ತೇವೆ ಅಂತೆ ಒಟ್ಟುಗಾದೆ ಏನ ಎಂಕಲ ಮಾರ್ಗದರ್ಶನ ಆಗುತ್ತದೆ ಅಂಡ ಎಂಕಲ ಮಾರ್ಗದರ್ಶನ ಒಂದಿರಡ್ಡು ಶಬ್ದ ಮತ್ತೊಂದು ದಿನ ಎಷ್ಟೋ ವಿಚಾರ ಇನ್ನು ವಿಧಿಗತ ಸಂತೋಷ ಬಿಡುತ್ತೆ ನನ್ನ ಬಗ್ಗೆ ಹೆಂಗೆ ಗೌರವ ಬಂದಾಗ ಸಮಾಧಾನ ಉಂಟು ಎಂಕಲೆ ಮಾತಾಗಲ್ಲ ಆಂಡ ಇಂಚಿಂಚಿನ ಕೆಲಸದ ಇಂಚಿಂಚಿನ ಬಂದ್ರೆ ಎಂಕಲ ಮನಸ್ಸು ಜೀವನ ಅದ ಎಂಕಲೇ ಧೈರ್ಯ ಬರ್ಕೊಂಡು ಅಂತ ಈ ಮಸ್ತ್ ಜನ ಮಲ್ತೇರಲ್ಲ ಎಂಕಲೆ ಸಮಾಧಾನ ಆದಿನ ವ್ಯಕ್ತಿಗೆ ಅಗಲೇನೆ ಜನ ಆ ಪ್ರಕಾರ ಆಗಲೇ ನೀರು ಮಲ್ತೇನೆ ಬೊಕ್ಕ ಅಗತ್ಯ ಇತ್ತು ನನ್ನಾಂಡ ನಂಬಿಕೆ ಇತ್ತು ನನ್ನಾಂಡ ಎನ್ನದ ಕೆಲಸ ಎಷ್ಟೇ ಅನ್ಪಿನ ಆನಂದಾಂಡ ಇಂಚೆನ ನಮ್ಮ ಮಲ್ಪುಗ ಅನ್ಪಿನ ಆನಂದಾಂಡ ಎಂಕಲ್ನ ಅಭಿಮನ್ಯತೆ ನನ್ನ ಮಾರ್ಗದರ್ಶನ ಮಲ್ತು ನನ್ನ ಫಲಿತಾಂಶ ಮಸ್ತ್ ಬೈತೇನೆ ಒಂದೇ ಒಂದು ಈ ರೀತಿ ಮಲ್ತೀನಿ ಒಂದು ದೈವನು ತುಳಸಿಗಟ್ಟದವನು ಲೆತ್ತದು ದೈವ ಪನ್ಯ ನುಡಿ ಪ್ರಕಾರ ಪೂರ ಮಲ್ತದು ಮಲ್ತಿನ ಮುರಿದು ಬೇಟೆ ಇತ್ತಿನ ದೈವನು ಅವೇನು ಚಾರ ಮಲ್ತದೆ ಪುನರಪಿ ಅವಿನ ದೈವ ನಂಬುದೇನ ಮಸ್ತ್ ಕೆಲಸ ಆಗ್ತದೆ ಮಸ್ತ್ ಮಲ್ತಂದಿದೆ ಆಂಡ ಒಂದು ಇಂಥ ಒಂದು ಏನ ಬಂದಾಗ ವಿಭಿನ್ನ ತುರು ದೇವನಾಗ ದೈವನೇ ಒಂದು ಕುಟುಂಬ ಬೇನೆಗೆ ಪೋರೆಗೆ ಅವಕಾಶದ ಅಂತ ಇನ್ನೊಂದು ಬೋದು ಬೇನೆ ಪಡೆಯುವಂತಿತ್ತಿನ ಸಂದರ್ಭಗಳು ನನ್ನ ಎಂಕಲೆ ಒಂದು ಇಚ್ಚಿನ ಅವಕಾಶ ತಿಕ್ಕನ್ಪಿನ ಒಂದು ಉದ್ದೇಶ ದೀನ ಸಂದರ್ಭಗಳು
33 ಕೋಟಿ ದೇವತೆಯಲ್ಲಿ ಈ ಮನ್ನಡು ಐಕ್ಯವಾಯಿನ ಅವಿಗೆ ಗ್ರಾಮ ದೇವಸ್ಥಾನ ಹಿಂದೂ ಧರ್ಮಡು ಜಾಲಮುಂಡಿಗೆಡು ಒಂದೇ ದೇವಸ್ಥಾನಕ್ಕೆ ಇತ್ತೆ ನಿತ್ಯ ದೀಪಿನ ನೀರು ಬಾಡಿನ ದೇವಸ್ಥಾನವನ್ನ ಐದು ದೈವಲ ಐಕ್ಯವಾದ ಲೆತ್ತಿ ನಿಂತಿತ್ತು ದೈವ ಎಂಚ ಪನ್ನಡು ಅటు ವ್ಯತ್ಯಾಸ ಮನುಷ್ಯಡ ಆದುಪೇರಿ ದುಂಬುಪೇರಿ ಆದುಪೇರಿ ಆಂಡ ಮಲ್ದಿನಿಗೆ ಸಾರ್ಥಕ ಆತ್ಮನಿಗೆ ಅವನು ಮಲ್ಪೊಡುಂದಾಂಡ ಒಂದು ಜನ ಕೊಡತ್ತೆ ವೈದ್ಯಕೀಯ ವಿದ್ಯೆ ನಂಗೆ ಬೊಡ್ಚಿಂದ ಹೋಗಿಂಡ ಆ ಮಟ್ಟಡಿ ಎಂಕಲಿಗಿನ್ನ ಸಂತೋಷ ಬಿಡ್ಬದಿ ಆಯ್ತ ಬಗ್ಗೆ ಒಂದು ವೇಳೆಗೆ ಜನಕಲಿಗೆ ಒಂದು ಎಡ್ಡಂತ ಹೋಗಿಂಡ ಇಂಚಿನ ಮಲ್ತಂಡ ಒಂದು ಹೋಗಿಂಡ ಅಂಚಿನ ಪುಣ್ಯಾತ್ಮ ಮಲ್ಪೋ ಎಂಕ ಹೆಮ್ಮೆ ಐನ ಮನ್ನಾಗ ಒಂದು ಜಾತಿ ಇತ್ತ ಎಂಕಲೆ ಮತ್ತೆ ಮಸ್ತ್ ವರ್ಷ ವಯಸ್ಸಾಂಡ್ ಏನಂತ ಮಾರ್ಗದರ್ಶನ ಉತ್ಪನ್ನ ಅಂತಂಡೆ ಒಂದು ಮಲ್ಪುನ ಆಡ ಏನ ಬಂದಾಗ ಎಲ್ಲಿ ಪ್ರಯೋಗ ಇತ್ತು ಎತ್ತಾರ ಬರ್ತಿರತ್ತ ದುಂಬುಕೊಂಡ್ರೆ ಎಂಕಲಿತ ಎರಡನ್ನ ರೆಡಿ ತಯಾರು ಮಲ್ಪನಾಗ ಬಂದ್ಬಿರತ್ತೆ ಬನ್ನಟೆ ಅಪ್ಪಲ ಮರಿ ಇಪ್ಪುನು ಬೇರೆ ಅಪ್ಪಲ ಕೇರ್ ಇಪ್ಪುನು ಮತ್ತೆ ಅವು ಆ ರೀತಿ ಬೋಣ ಪ್ರತಿಯೊಂದು ಕಾರ್ಯಾಲ ಎಡ್ಡ ಅಂತ ನಂಬಿಕೆ ಒಂದು ಎಂಕಲಿನ ಮಲ್ತ ಲೋಕ ಗುಡಿಗರ ಮಲ್ತೊಂಬಲ್ಲೆ ಎಂಕಲ್ಲೇ ಸಮಾನ್ ಪಿನಾಡಿ ಮುಟ್ಟದ ದಾಲೆ ವರ್ಗ ಗಾವಡು ಧರ್ಮ ಕಾಡು ಆ ಜಾತಿ ಕಾಡು ಎಂಕಲ್ಲ ಒಂದೆಲ್ಲ ನಮ್ಮ ದೈವ ನಮಗ್ ಬೋಡತ್ನಾಕ ನಾವು ನಮ್ಮ ಐದು ಖುಷಿ ಐ ಖುಷಿ ಅನ್ನ ಯಾನ್ ಇತ್ತೆಲ್ಲ ಮಸ್ತ್ ಖುಷಿ ಡೈನ ಬರ್ತೇನೆ ಬಂದಾಗ 25 ಪ್ರಸಾದಕ್ಕೆ ಇಪ್ಪಿರುತ್ತದೆ ಇದ್ದು ಮೂರು ಒಂಜಿ ಪ್ರಸಾದ ಇದ್ದಲ್ಲಿ ಅಡ್ಡೆ ವೈದ್ಯರು ಕೋಡಂಜಿ ಪ್ರಸಾದ ಇದ್ದಲ್ಲಿ ಅಡ್ಡೆ ವೈದ್ಯರು ಬಾಡಿಗೆ ನಿಂತಾರದೆ ಗೊತ್ತಿಲ್ಲ ಇತ್ತು ಇರತ್ತೆ ದೇವರ ಕೂತಿ ಇಟ್ಟು ಬಾಡಿಗೆ ಮಂತ್ಯ ಅವರು ಸ್ವಾಮಿತ್ತಾರ ಮೂಲವಿಸಂದ ಸ್ವಾಮಿಜ್ಯವಾದ ಪಂಚವಾದ ಬಂಟ ಸ್ವಾಮ್ಯರ್ಲಜವಾದ ಬರ್ಲಜಮಾದ ಬಂಟ ಸ್ವಾಮಿ ದೇವಿ ಪಂಜಿಯಲ್ಲೇ ಸ್ವಾಮಿ ತಾಕಂಗಟ್ಟು ಒತ್ತ ಪಂಜಿಯಲ್ಲೇ ಸ್ವಾಮಿ ಚೌಂಡಿ ಸ್ವಾಮಿ ಗುಲ್ಲಿಗ ಸ್ವಾಮಿ ರಾವು ನಿಗಲಮಯ ಗೋಚಾರತೆ ವಿಚಾರತ್ತು ನಂಬಿನೆಂಚಿನ ಸಂಸಾರಡು ಕಿಶೋರಕು ಜಾರಿ ಒಂಜಿ ಕಾವ್ಯದ ಬಂಗಾರ ಸಮಯ ಸಂದರ್ಭಡು 33 ಕೋಟಿ ದೇವತೆల ಐಕ್ಯಾಪಿನೊಂಜಿ ಜಾಗಡು ತುಳಸಿ ಬೃಂದಾನ ಕಟ್ಟೆಡು ಗಣಪತಿ ದೇವರ ಸುಚ್ಚಿಗೆ ಇದು ಜಿಮಾದಿ ಪಂಡದ ಸ್ಮರಣೆ ಮಂತಿರು ಆ ಪೊತ್ತು ರಪ್ಪೆವೆತ್ತಿ ಬಾಲ್ಯಮಿತ್ತ ಆವೇಶವತ್ತೊಂದು ಸಂಸಾರ ಬೊಡಾಪಿನ ಸರ್ವ ತೀರ್ಮಾನವನ್ನು ಕೊರ್ದು ಈ ಜಾಗಮಂಡಲ ಅಡಿಪಾಯ ಮೇಲ್ಮಾಡಿ ಗುಡಿಗೋಪುರ ಕಟ್ಟಾಲೆ ಸತ್ಯದಲ್ಲಿ ಲೆಪ್ಪಲೆ ಆಪತ್ತರು ಸಾಧಿತ್ಯದ ವಿಚಾರಣೆಯಿಂದ ಮತ್ತು ಕುಲ್ಲನ್ನು ತೀರ್ಮಾನ ಕೊರಿಯ ಆ ಪ್ರಕಾರವಾದ ಪೂಜಾರಿ ಕಟ್ಟಂಟಿನ ವಿಚಾರ ಗರಡಿ ಪೂಜಾರಿ ಮುತ್ತಮಲ್ಪಾದ ಈ ಕೊಡಿಯಲ್ಲಿಟ್ಟು ಕೋರದಲ್ಲಿ ನೋಡಿ ಇನುಮುಟ್ಟ ಒಡಾಪಿನಿಂಚಿನ ಕಾರ್ಯವಾಗಲು ವಿಧಿಬದ್ಧವಾದ ಗ್ರಾಮ ದೇವರ ಕೈಕಾಣಿಕೆಗೆ ಎತ್ತಿದೀದು ನಿಗಲೇನು ಆಯಾಯ ಜಾಗಡೆ ಸ್ಥಿರಮಲ್ಪಾದ ಪೂಜಾರಿ ಕಲಶಂಪಿನ ವಿಚಾರ ಶುದ್ಧಮಲ್ಪಾದ ಪನಿಯಾದ ಸೇವೆನ ಸಂದಟ ಬಲ್ದೇರು ಪಂಚವಾದ ಬಂಟ ಅಪ್ಪನ ಗುಟ್ಟು ಬಾಲ್ಯಡ ಬಾಲ್ಗುಟ್ಟು ಅಪ್ಪೆಡ ದಾನೆ ಕಿಶೋರ ಪೂಜಾರಿ ಒಂದುಕೋವೆದ ಬಂಗಾರು ಸಂಸಾರದ ಶಿಶುಬಾಲ್ಯದ ಒಪ್ಪತಪ್ಪಾದ ಇನ್ನಿತಾದ ಅಡಿಪಾಯ ಮೇಲ್ಮಾಡಿ ಗುಡಿಗೋಪುರ ಕಟ್ಟಾದು ನಿಗಲಿ ಬೋಡಾಪಿನಿಂಚಿನ ಕಾರ್ಯಭಾಗನು ಪೊರ್ಲುಪೋಯಿಡ ಬಲ್ದೇರು ಮಲ್ದಿನೆಟ್ಟು ಏರ್ಪೇರ್ತಿನ ಸಂದ ಬತ್ತಡೆ ಪೊರ್ಲುಡು ಸ್ವೀಕಾರ ಮತ್ತೊಂದು ಮಿತ್ತುಗಾಪಿನಿಂಚಿನ ಕಾರ್ಯಭಾಗ ಹಲವಾರೊಂದು ಇನಿಬತ್ತದ ಕುಲ್ಲಿನಗಲು ಸತ್ಯಲು ಎಲ್ಲ ಬೆರಿಪಾಟಂತಿನ ವಿಚಾರ ಮಲ್ಪಡೆ ಏರತ್ತಲ್ ಮಣ್ಣಾಡ ಕಿಶೋರ ಪೂಜಾರ ಒಂದಿಕಾಗದ ಬಂಗಾರು ಎನ್ನಿನಂಚಿನ ಕಾರ್ಯಭಾಗ ನಿಜ ಮಲ್ಪಾಲೆ ಮಿತ್ತುಗಾಗಲಿ ನೆಮ್ಮದಿ ಜೀವನ ಕೊಡ್ದು ಆರೋಗ್ಯ ಭಾಗ್ಯ ಕೊಡ್ದು ಈ ಪನ್ನಡು ಸೂರ್ಯಚಂದ್ರ ಕಾಲ ಮುಟ್ಟ ಪುತ್ತೂರ್ದ ಮಣ್ಣಡು ಒಡತಿವಿಲ್ಲ ಅಪ್ಪೆದುರುಗಾಪಿಸಿರುವ ದುಮ್ಮದಿದ್ದು ಮಾರುದ್ರ ಮಾಲಿಂಗ ಸೇರಿದ ಪಾದ ಬಸೊಂದು ಈ ಕಾಲದ್ದು ಮೇಲ್ಕಾಲ ಮೇಲ್ಕಾಲದ್ದು ಬಹುಕಾಲ ಬಹುಕಾಲ ಶತಕಾಲ ಮುಟ್ಟ ಇಡೀ ಕುಟುಂಬದ ರಾಶಿ ಪತ್ತೊಂದು ವಿಧಿದಪ್ಪದ ವಿಧಾನ ಈ ಮನ್ನಡು ನಿಗಲ ಎಟ್ಟೆ ನೀನು ಪೊತ್ತದ ಬೇಲೆಯನ್ನು ಪೊದಲುಡು ಸಂಸಾರದ ಶಿಶುಬಾಲೆಲ್ಲ ಹತ್ತಗೆಟ್ಟು ಮಲ್ಪಾರುಗೊಳ್ಳೆ ಬಂದು ಇಡೀ ಕುಟುಂಬದ ಕಲಪಡ ಸ್ವಾಮಿ ಬಂಟಿ ಬಂಟ ರಕ್ಷಣೆ ಹೋಗುವ ನಮ್ಮ ಸಾಲ ನಮ್ಮ ಏನ್ ಮಾಡ್ತೀರಿ ಗೋಡೆ ಬರ್ಪು ನೀನು ಮುಂಚಿನಲ್ಲಿ ಗೋಡೆಯಲ್ಲಿ ವರ್ಮನೆ ಗೊತ್ತಿಲ್ಲ ಗೋಡೆಯಲ್ಲಿ ವರ್ಮನೆ ಗೊತ್ತಿ ನಿನ್ನೆಲ್ಲಿ ವರ್ಮದೆಲ್ಲ ಪ್ರಸಾದ ಎಡ್ಡೆಂಡು ಅವೇ ಸೂತಿಗೆ ಏನತ್ರ ಮಣ್ಣಾಡಲ್ಲ ದೈವ ಬತ್ತ ಕುಲ್ದು ಇನ್ನಿಡ್ಬೇಕಾದ್ರೆ ನೀರಿನ ನಿಗಲ ಒಂಜೆಪ್ಪಿ ಜೋಕಲ್ಲ ವಿಚಾರ ಮಾತ್ರ ಅಗಲೇ ನಿಗಲ ನಾಗ ಬ್ರಹ್ಮಸ್ಥಾನ ಪೋಲೆ ಬಲ್ಲೆ 14 ಕಟ್ಟಡ ಮಲ್ದಿನ ವಿಜಿಟ್ ಕೋಡೆ ನೀತ ಮುಟ್ಟದೈತೆ ಬತ್ತ ಕುಳ್ಳಿ ಕೊಡೇ ಸಾಕ್ಷಿ ಅಲ್ಲನೇ ರಾಶಿ ಆತೆ ಅಲ್ಲಿ ನಾವು ದುರ್ಗೆ ಅಲ್ಲ ಪೂ